ಈ ಕಾರ್ಯಕ್ರಮಕ್ಕೆ ವಿಶೇಷ ಸಹಕಾರ ನೀಡಿದವರು ಆಭರಣ್ ಫೌಂಡೇಶನ್ ಬೆಂಗಳೂರು. ವಾರದ 7 ದಿನಲ ಆದಿತ್ಯವಾರ ದುಪ್ಪುಜಿ ಪನ್ಪಿನ ಒಂಜಿ ಪಾತೆರ ಉಂಡು. ಅಂಚನೆ ನರಮಾನ್ಯನ ಬದುಕಿಡ್ಲ ಮಾತಾ ದಿನಲ ಒಂಜೇ ಲೆಕ್ಕ ಉಪ್ಪುಜಿ. ಕಷ್ಟ ಸುಖ ಪನ್ಪಿನವು ಮಾತೆರ್ನ ಬದುಕಿಡ್ಲ ಉಪ್ಪುಂಡೆ. ಅಂಡ ಕೆಲವರ ಕಷ್ಟ ಪನ್ಪಿನವು ಕೊರ್ಪಿನ ಪೆಟ್ಟಿಗೆ ತರೆ ದೆರ್ಪನೆ ಆಪುಜಿ. ಅಪಗ ಇಡೀ ಬದುಕೆ ಅಡಿಮೇಲಾಪುಂಡು. ಎಂಚಿತ್ತಿನ ಒಂಜಿ ಕಷ್ಟ ಇನ್ನಿ ಗಿರೀಶ್ ರಾಜ್ ಮೇರ್ನ ಬದುಕಿಡು ಬೈತನು. ಗಿರೀಶ್ ರಾಜ್ ಪಂಜಿ ಮೊಗರಡು ಒಂಜಿ ಬಾಡಾಯ್ದ ಇಲ್ಲಡುಲ್ಲೆರು. ಎಲ್ಯ ಇಲ್ಲು ಎಲ್ಯ ಸಂಸಾರ. ಕೆಲವೇ ವರ್ಷದ ದುಂಬು ಮದ್ಮೆ ಆತಿನ ಜಕ್ಕಡು ಜವನೆ. ಒಂಜಿ ಎಲ್ಯ ಪೊರ್ಲುದ ಪೊಣ್ಣು ಬಾಲೆಲ ಉಂಡು. ಗಿರೀಶ್ ರಾಜ್ ಎಲೆಕ್ಟ್ರಿಕಲ್ ಬೊಕ್ಕ ಪ್ಲಂಬಿಂಗದ ಕೆಲಸ ಮಲ್ತೊಂದಿತ್ತೆರು. ಅಂಚಾದ್ ಸಂಸಾರ ಸಾಧಾರಣ ಮಟ್ಟಿಡು ಎಡ್ಡೆಡೆ ಪೋವಂದಿತ್ತನು. ಅಪ್ಪೆ ಬೊಡೆದಿ ಬೊಕ್ಕ ಬಾಲ್ಯದ ಒಟ್ಟುಗು ಪೊರ್ಲುಡು ಉಪ್ಪುನೇನು ಬಹುಶಃ ಆ ವಿಧಿಕ್ಲ ತೂವರಾಯ್ಜ ದಾನ್ನ ಅತ್ತು ಏರ್ನ ಕಣ್ಣು ಮುಟ್ಟುಂಡ ಗೊತ್ತುಜ್ಜಿ. ಗಿರೀಶ್ ರಾಜ್ ಕೆಲಸ ಮಲ್ತೊಂದುಪ್ಪುನ ಪೊರ್ತುಡು ಜಾರ್ದು ರಡ್ಡನೆ ಮಾಳಿಗೆರ್ದು ತಿರ್ತು ಬೂರ್ವೇರು. ಬೂರ್ನ ಅರೆಗ್ ಮತಿಯೇ ಒಪ್ಪುಜಿ. ಅರೆನ ಆಸ್ಪತ್ರೆಗೆ ಲೆತ್ತೊಂದು ಪೋಪೆರು. ಅಲ್ಪ ಅರೆಗೆ ಮತಿ ಬರ್ಪುಂಡು. ಅಂಡ ಬೆರಿ ಮುಲ್ಲುಗು ಕೆಕ್ಕಿಲ್ದಲ್ಪ ಪೆಟ್ಟಾತನ ಪಣದು ವೈದ್ಯರು ಬನ್ಪೆರು. ಐಕ್ ಬೋರ್ಡ್ ಬೋಡಾಪಿನ ಬೆಲ್ಟ್ ಲೇನ್ ಪೂರ ಪಾಡುವೆರು. ಇತ್ತೆಲ ಅರೆಗ್ ಸರ್ತ ಲಕ್ಕದು ಉಂತಾರೆ ಆಪುಜಿ. ತಿಂಗೋಲು ಕಟ್ಲೇಡು ಗಿರೀಶರು ಜೈದಿ ನಲ್ಪನೆ ಉಲ್ಲೇರು. ಕುಲ್ಲ ಒಡ್ಡಲ ಬೊಡೆದಿ ಅಂಚನೆ ಅಪ್ಪೆ ದೆರ್ತು ಕುಲ್ಲವುಡು. ಕಾವರು ದೇವಸ್ಥಾನದ ಅಲ್ಪ ಬುಲ್ಪು ಗುಡ್ಡೆನು ಅಲ್ಪ ಒಂಜಿ ಇಲ್ಲದ ಬೇಲೆ ಮಲ್ತಂದಿತ್ತ. ಎಲೆಕ್ಟ್ರಿಕಲ್ ಪ್ಲಂಬಿಂಗ್ ಬೇಲೆ ಮಲ್ತಂದಿತ್ತು. ಎಲೆಕ್ಟ್ರಿಕಲ್ ಆದಿತ್ತು. ಒಂಜಿ ಸೆಕೆಂಡ್ ಫ್ಲೋರ್ ದಾತ ಒಂಜಿ ಐಟಡ್ ಒಂಜಿ ಸಜ್ಜೆಡ್ ಬೇಲೆ ಮಲ್ತದ. ಬೇಲೆ ಪುರ ಅದು ಟೂಲ್ಸ್ ಪೂರ ಕೊರಿಯಾನು ಮಿತ್ತು ಇಂಗ್ಲ ಜವನ್ ಎರಡು ಕೊರ್ದು ನಾನು ಮಿತ್ತು ಪೋಯಿ ಪಂದು ದಂಡೆ ಕೈದಿನಾಗ ಜಾರ್ದು ಬೋರಿಯ ಇಜ್ಜಿ ಪನ್ನಗ ಮಿತ್ತ ದಂಡೆ ಪುನದೆ ಸ್ಲ್ಯಾಪ್ದ ಮಿತ್ತು ಕಾಂಪೌಂಡ್ ದೊಳಕ ಐಕ ಕೈದಿದ್ದು ಇಂಚ ಮಿತ್ತು ಪೋಯಿ ಪನ್ನಾಗ ಜಾರ್ಲ ಕಾಂಡು ಟರ್ಪಲ್ ಕಟ್ಟದಿತ್ತ. ಟರ್ಪಲ್ ಬತ್ತಿರತ್ತೆ ಅವಳ ಕೈಗೆ ತಿಕ್ಕಿ ಜಾ ಕೂಡ ಫಸ್ಟ್ ಫ್ಲೋರ್ದ ಸಜ್ಜೆಗೆ ಪಿಚ್ಚು ಬೂರ್ದು ಬುಕ್ ಕೂಡ ತಿರ್ತವೆ. ಮಿತ್ತಿರ್ದು ಬೂರ್ನಾಗ ಅಡೆಮುಟ ಬೂರ್ನ ನೆನಪುಂಡು ಬೊಕ್ಕ ನೆನಪಿಚ್ಚಿ ತಿರ್ತು ಬೂರಿ ಬೊಕ್ಕನೆ ಬೊಕ್ಕ ರಿಕ್ಷಾಗೆ ಲೆತಂಪು ಅಂದಿತ್ತೇರು. ತುಂಬ ಅಪಗನೆ ಇಂಕ ಎಚ್ಚರ ಏತ್ ವರ್ಷ ಮಲ್ತಂತಾರೆ ಅಂಜಿ 10-12 ವರ್ಷ ಕಾಂಟ್ರಾಕ್ಟ್ ಮತ್ತೆ ಯಾನಂಜಿ 2-3 ದಾನಿ 100 ಬೇಲ್ ಅಂತ ಅಂದಿತ್ತೆ. ಬೊಕ್ಕ ಇತ್ತಂಜಿ ಕೊರೋನಾ ಆಗಿ ಬೊಕ್ಕ ಯಾನೆ ಒಂಜಿ ಸ್ವಂತ ಮಲ್ತಂದಿಲ್ಲ. ಅಂಚ ಇಂಚ ಬೇತೆ ಕಾಂಟ್ರಾಕ್ಟರ್ನಗ್ಲು ಸಬ್ಬು ಬರೋ ಕೊರ್ಪೇರು. ಬೊಕ್ಕ ಅಂಗಡಿ ದಕ್ಲು ಬರೋ ಕೊರ್ಪೇರು. ಫ್ರೆಂಡನ ಅಂಗಡಿ ಉಂಡು ಆರ್ಲ ಬೇಲ ಬರೋ ಕೊರ್ಪೇರು. ಅಂಚ ವಯಸ್ಸೊಂದು ಪುರ ಮಲ್ತಂದಿತ್ತು. ಒಂದು ಮೇ ಇರುವಾಗ ಐನಿ ಹಂಗಾರೆ ದಾನಿ ಬೈಯಾಗ 5 ಗಂಟೆದ ಪೊರ್ತುಗ ಐನಿ ಗುತ್ತಿಗೆದಾರರ ಸಂಘ ಹೆಲ್ಪ್ ಮಿಂದಲ್ಲ ಇಂಕ ಅವೇ ಒಂಜಿ ನ ಮಗಲ್ನ ಶಾಲೆ ದಕ್ಕಲ ಸೈಡ್ ಹಿಡ್ದು ಒಂಜಿ ಮಗಲ್ ಭಜನೆ ಪೋಪಲ್ ಅಕ್ಕಲ ಸೈಡ್ ಹಿಡ್ದು ಒಂಚೂರು ಹೆಲ್ಪ್ ಆತನು. ಸರಕಾರದಲ್ಲ ಬರೇಜಾರದಲ್ಲ ಇಜ್ಜಿ ಇಜ್ಜಿ ಅಂಚದಲ್ಲ ಬರೇಜಿ ಅವಳು ಆಸ್ಪತ್ರೆ ನಿನ್ನ ಫ್ರೆಂಡ್ ಒಂಜಿ ಆಡ ಉಲ್ತ MLA ಒಂಚೂರು ಪಾತಿರ್ದು ಒಂದೆಟ್ಟಂತೆ ಕಮ್ಮಿ ಮಲ್ಪಾತಿರ್ ಬಿಲ್ ಒಂಜಿ ಕೈತಲ್ಗದ 2 ಲಕ್ಷ ನನ್ನಿತ ಮರ್ದು ಚಾಲೆ ಉಂಡು ಕೂಡ ರಡ್ ಇತ್ತ ಇಲ್ಲೊಂಜಿ ಬುಧವಾರ ಬರ್ರೆ ಪಂತೇರು ಸ್ಟಿಚ್ ತೆಪ್ಪಾರೆ
ಕೂಡ ಒಂದೆತ್ತಲ್ಲ ಎಕ್ಸ್ರೇ ತೆಪ್ಪೇರಿಗೆ ರಡ್ಡು ಕೈ ಇತ್ತಲ್ಲ ಒಂದೆಲ್ಲ ಫ್ಯಾಕ್ಚರ್ ಉಂಟು ರಡ್ಡು ಕೈಯೆಲ್ಲ ಫ್ಯಾಕ್ಚರ್ ಉಂಟು ಪಂಡ ರಡ್ಡು ಕೈಕ್ಲ ಇಂಚ ನಾಲಿಗೆ ಬೆಲ್ಟ್ ಪಾಡ್ದು ನಡಪರಲ್ಲ ಆಪುಜಿ ಏತ್ ಸಮಯ ಪೋಪುಂಡಲ್ಲ ಬಂತೀರ ಡಾಕ್ಟರ್ ಆರು ಇತ್ತ ಮೂಜಿ ತಿಂಗಳು ಒಂಜಿ ವರ್ಷ ಮುಟ್ಟ ಬೋರ್ಡ್ ಪಂತೇರು ಮೂಜಿ ತಿಂಗಳ್ಗೊರ 4 ತಿಂಗಳ್ಗೊರ ಬತ್ತದವರ ಸ್ಕ್ಯಾನ್ ಮಲ್ಪಲೆ ಸರ್ಜರಿ ಆತುಜಿ ಅಂಚ ಅವು ಲೇಟ್ ಆಪುಂಡು ಗೋಡಿನ ಅಂತ ಅವ್ರವ್ರ ಸ್ಕ್ಯಾನ್ ಪೋಂಡನೆ ರಡ್ ಸ್ಕ್ಯಾನ್ ಮಲ್ಪಡ ಆಪುಂಡು ಸುಮಾರು ಸ್ಕ್ಯಾನ್ಗೆ ಸುಮಾರು ಖರ್ಚು ಆವನು ಆರ್ನ ಬಡಿದಿಲ ದುಂಬು ಒಂಜಿ ಕೆಲಸಗು ಪೋವಂದಿತ್ತೇರು ಇತ್ತೆ ಕೆಲಸಗು ಪೋಪಿಲ ಕೈಜಿ ದಾಯ್ ಪಂಡ ಕಂಡನಂತೂ ಓನೋಡು ಲಕ್ಕದು ಕುಲ್ಲ ಒಡ್ಡಲ ಆರೇ ಬೋಡು ನನೊಂಜಿ ಕಡೆಟ್ಟು ಎಲ್ಲಿಯ ಪೊಣ್ಣು ಬಾಲಿನ ಶಾಲೆಗೆ ಕಡಪುಡೋಡು ಆ ಬಾಲೆಗೆ ಕಲ್ಪವಡು ಇಲ್ಲದ ಬೇಲೆ ಅಟಿಲ್ದ ಬೇಲೆ ಒಂದೇನು ಪೂರ ಆರು ಒಡ್ತಿಯೇ ಮಲ್ಪೊಡು ಉತ್ಪತ್ತಿ ದಾಲ ಇಜ್ಜಿ ಆಂಡ ಖರ್ಚು ಮಾತ್ರ ಉಂತುಜಿ ಖರ್ಚಿ ದಿನೋರ್ದಿನ ಹೆಚ್ಚೆಚ್ಚ ಆವೊಂದೇ ಉಂಡು ಪಾಪ ಆ ಎಲ್ಯ ಪ್ರಾಯದ ಪೊಣ್ಣು ಮಗಳಿಗೆ ದಿಕ್ಕೇ ತೋಜಂದಿರ ಕಾತನು ಕಂಡನನ ಬೆರಿನ ಸರಿ ಮಲ್ಪೊಡು ಪಣದ ಆಸೆ ಉಂಡು ಏನ ಪುದರ್ ಸ್ಮಿತಾ ಗಿರೀಶ್ ಅವ್ರ ವೈಫ್ ಎಂಕ್ಲೆಗ್ ಉರಾಣಿ ಮೇ ಇರುವಾಗ ಬೇರೆಗೆ ಆಕ್ಸಿಡೆಂಟ್ ಆದ ಒಂಚೂರು ಮಸ್ತ್ ಬಂಗಾಂಡ್ ಅಂಚ ಒಂಜಿ ವರ್ಷ ರೆಸ್ಟ್ ಬೋರ್ಡ್ ಪಂತೇರು ಅಂಚ ಹಾಸ್ಪಿಟಲ್ದ ಬಿಲ್ಲ ಮಸ್ತ್ 1,89,000 ಮುಟ ಅಂಡ್ ಕಟ್ಟರೆ ಬಂಗಾಂಡ್ ಒಂಚೂರು ಬಾಲ್ಯದ ಸ್ಕೂಲ್ದು ಒಂಚೂರು ಹೆಲ್ಪ್ ಮಲ್ತೇರು ಮ್ಯಾಮ್ ಬೊಕ್ಕೊಂಬೆನ ಫ್ರೆಂಡ್ ಒಂಚೂರು ಹೆಲ್ಪ್ ಮಲ್ತೇರು ಅಂಚ ಒಂಚೂರು ಕಟ್ಟದ ಇತ್ತೆ ನನ್ನ ಹತ್ತ ಖರ್ಚು ಮಸ್ತ್ ಉಂಡು ಇಂಕ್ಲ ಒಂಜಿ ಮದ್ಮೆ ಅದು ಒಂಜಿ 7 ವರ್ಷ ಅಂಡು ಆಮೇಲೆ 10 ವರ್ಷದ ಎಲೆಕ್ಟ್ರಿಕಲ್ ಮಲ್ತೊಂದು ಒಲ್ಲೇರು ಅಂಚ ಐಕ್ ದುಂಬುಲವರ 1.5 ವರ್ಷಕ್ಕೆ ದುಂಬುರ ಆಕ್ಸಿಡೆಂಟ್ ಆದಿತ್ತಂಡು ಅವ್ರು ರಿಕವರಿ ಆದಿಂಚ ನನಗಿಂಚ ಒಂಚೂರು ಪ್ರಾಬ್ಲಮ್ ಅವು ಬಸ್ ದಕ್ಲು ಗುದ್ದಿದ್ದೀನಿ ಬೇರೆ ಬೈಕ್ ಕಡಿತೇರು ಬಸ್ ದಕ್ಲು ಗುದ್ದಿದ್ದೀನಿ ಆಯ್ತು ಅಪ್ಪಗಲ್ಲ ಒಂಚೂರು ಡಿಸ್ಕ್ದ ಪ್ರಾಬ್ಲಮ್ ಆದಿತ್ತು ಅಂಚ ಐತೆ ಒಂಚೂರು ಜಾಸ್ತಿ ಸ್ಪೈನಲ್ ದಡೆ ಚೂರು ಪೆಟ್ಟಾತನಿ ಅಂಚ 1 ವರ್ಷ ಬೋರ್ಡ್ ಪಂತೆ ಡಾಕ್ಟರ್ ರಿಕವರಿಗೆ ನಾನು ಒಂಚೂರು ಮರ್ದದ ಪೂರ ಖರ್ಚು ಬಾಲೆಲ್ಲ ಒಲ್ಲ ಬಾಲ್ಯದ ಖರ್ಚು ಬೊಕ್ಕ ಇಂಕ್ಲು ಬಾಡಿಗೆದ ರೂಮ್ ಉಡಿಪುನ್ನೆ ಅವಲ್ಲ ಕೊರಡು ಬೊಕ್ಕ ಬೇತೆ ಖರ್ಚಿಲ್ಲ ಪೂರ ಮಸ್ತ್ ಉಂಡು ಯಾಲ್ಲ ವರ್ಕಿಂಗ್ ಪೋಂದಿತ್ತೆ ಇತ್ತೆ ಸುಮಾರು ದಿನ ಅಂಡು ಪೋಯರ ಆಪುಜಿ ಬೇರೆ ಲಕ್ಕರ ಆಪುಜತೆ 2 ಜನ ಬೋಡು ಲಕ್ಕರ ಇಜಿನ ಆಪುಜಿ ವಾಶ್ರೂಮ್ ಪೋಯರೆ ಪೂರ ಬಂಗ ಆಪುಂಡತೆ ಅಂಚದು ಹೇರಾಂಡ ಹೆಲ್ಪ್ ಪಂಡವೆ ಬಾನ್ವಿನ ಸ್ಕೂಲ್ದು ಮ್ಯಾಮ್ ಮಸ್ತ್ ಹೆಲ್ಪ್ ಮಲ್ತೇರು ಒಕ್ಕ ಅರ್ಲ ಕೆಲವು ಕಡೆ ಟ್ರಸ್ಟ್ ಇರ್ದು ಪೂರ ಪಾತೇರ್ದು 25,000 ಅಂಚ ಕೊರ್ಪದೇರು 75,000 ಮುಟ್ಟ ಮ್ಯಾಮ್ ಹೆಲ್ಪ್ ಮಲ್ತೇರು ಬೊಕ್ಕ ಮೇರ್ನ ಫ್ರೆಂಡ್ ಅವಳು ಬರಶೆಟ್ಟಿಡ ಪಾತೇರ್ದು 25,000 ಕಮ್ಮಿ ಮಲ್ಪಾಯಿರು ಒಂಚೂರು ಏಜೆಡ್ ಬೊಕ್ಕ ಕೆಲವು ಮೀಡಿಯಾಗೋರ ಪಾಡ್ದೇರು ಕೆಲವು ಐಟ್ ಭಜನದ ಮ್ಯಾಮ್ ಅಂತೆ ಹೆಲ್ಪ್ ಮಲ್ತೇರು ಸುಮಾರು ಜನ ಹೆಲ್ಪ್ ಮಲ್ತೊಂದು ಒಳ್ಳೇದು ಅಂಚ ನನ್ನ ಹತ್ತ ಖರ್ಚು ತೂಡತೆ ಬಾಡಿಗೆ ಕಟ್ಟೋಡು ಅಂಚ ಇಜ್ಜಿ ಅಂಚ ಮರ್ದೆಗ್ ಮುರಾಣಿ ಕನತ್ತ 2,000 ಮುಟ್ಟ ಅಂಡ ಮರ್ದ ನಾನೈತೆ ಎಲ್ಲಂಜಿ ಬುಧವಾರ ಬರ್ರೆ ಪಂತೇರು ಸ್ಟಿಚ್ ಪೂರ ದೆಪ್ಪರೆ ಉಂಡು ಕೈತ ಅಂಚ ಪೋಯರೆ ಉಂಡು ಅರ್ನ ಫ್ಯಾಮಿಲಿ ಪಂಡ ಅಮ್ಮ ಬೊಕ್ಕ ಎಲ್ಲ ಇಚ್ಚು ಡಾಕ್ಟ್ರ್ ಸರಿ ಆಪುಂಡು ಪಂತೇರು ಐಕೊಂತೆ ಏರಾಂಡ ಹೆಲ್ಪ್ ಮಲ್ಪುನಕ್ಲಿತ್ತಂಡ ಎಂಕ್ಲೆಗೊಂತೆ ಹೆಲ್ಪ್ ಮಲ್ಪಲೆ ಬಾಲ್ಯದೆಲ್ಲ ಖರ್ಚು ಉಂಡು ಅಲ್ಲ ಸ್ಕೂಲು ಪೋಪಲ್ಲ ಅಲ್ಲೆಲ್ಲ ತೂವೋಡು ಯಾನ್ಲೈತೆ ಬೇಲೆ ಪೋಂದಿಚ್ಚಿ ಇಲ್ಲಲೆ ಒಳ್ಳೆ ಅಂಚ ಮಸ್ತ್ ಬಂಗ ಆಪುಂಡು ಏರಾಂಡ ಹೆಲ್ಪ್ ಮಲ್ಪಲೆ ಪ್ಲೀಸ್.
ಗಿರೀಶ್ ರಾಜ್ ದುಂಬುದ ಲೆಕ್ಕನೆ ಸರಿಯಾದ ಕೆಲಸಗೂ ಪೋದು ಸಂಸಾರ ನಡಪೌಡು ಪಂದು ಮೂಕು ಮುಟ್ಟ ಮನಸುಂಡು ಆಂಡ ಮರ್ದು ಮಲ್ಪರೆ ಕಾಸಿಜ್ಜಿ ಏರಡಲ ಕೇನರೆ ಸ್ವಾಭಿಮಾನ ಬುಡ್ಪುಜಿ ಅಂಚನೆ ಅರ್ನ ಮಗಲೆಗ್ಲ ಅಮ್ಮೆರಡ ಬಾರಿ ಮೋಕೆ ಅಮ್ಮೆರ್ನ ಸೀಕನಿ ಏರಂಡಲ ಸುಮರ್ ಮಲ್ತು ಕೊರ್ಲೆ ಪಂದು ಆ ಬಾಲೆ ಪನ್ನಗ ನಂಕ್ ಕಡು ಕತ್ತೆರ್ಲೆ ಕಾಪುಂಡು ಮೋಕೆದ ಅಮ್ಮೆರು ಉಸರಿಜ್ಜಂದೆ ಜೀದಿನ ತೂವರೆ ಆ ಬಾಲೆಗಾವಂದೆ ತಡೆ ಒಂದೆ ಆಯ್ನಾತ್ ಬೇಗ ಸರಿ ಮಲ್ಪೋಡು ಪಂದು ಆ ಬಾಲೆಲ್ಲ ಪ್ರಾರ್ಥನೆ ಮಲ್ತೊಂದುಂಡು ಅಂಚನೆ ಮಗನ ಈ ಸ್ಥಿತಿನ್ ತೂವರೆ ಅಪ್ಪೆಗಂತೂ ಆವರಣೆ ಅವೊಂದುಜ್ಜಿ ಏಪ ಗಿರೀಶ್ ಸರಿಯಾದ ಲಕ್ಕದ ಕುಲ್ಲುವೇರು ಪಣದು ಮೂವೆರ್ಲ ಕಾತೊಂದುಲ್ಲೆರು ಕಡೆ ಕಣ್ಣಡು ಕೊಡಿದುಕ್ಕ ಬುಡೊಂದುಲ್ಲೆರು ಏರಂಡಲ ಸಾಯ ಮಲ್ತೆರಡ ಗಿರೀಶ್ಗೆ ಸರಿಕಟ್ಟು ಮರ್ದು ಮಲ್ತದು ಆಯ್ನಾತ್ ಬೇಗ ಉಸಾರು ಮಲ್ಪೊಲಿ ಪಣದು ಆಸೆಡು ತೂವೊಂದುಲ್ಲೆರು ಮಲ್ಲ ಮನಸ್ಸದ ನಿಕುಲು ಸಕಾಯ ಮಲ್ಪೊರೆ ಆ ಕುಟುಂಬಗೂ ಹೊಸ ಬಲ್ಪು ಕೊರ್ಪರೆ ಈ ಕಾರ್ಯಕ್ರಮಕ್ಕೆ ವಿಶೇಷ ಸಹಕಾರ ನೀಡಿದವರು ಆಭರಣ್ ಫೌಂಡೇಶನ್ ಬೆಂಗಳೂರು.